ಸೊಲ್ಮೆಲು ನಮ್ಮ ಕುಡ್ಲ ತುಳುವಾರ್ತೆಲು ಇದು ವಾರ್ತೆ ದೇವರ ನಾಡದ ಮಾತಾ ಮುಸಲ್ಮಾನರ ಸೋಮವಾರ ಈದುಲ್ ಫಿತ್ರ್ ಪರ್ವ ಆಚರಣೆ ಮಲ್ತೊಂದುಲ್ಲೆರ ರಂಜಾನ್ ಒಂಜಿ ತಿಂಗೊಲ್ದ ಪಾಸ ಮುಗಿದದ ಪಳ್ಳಿಲೆಡ್ ಇಸೇಸ ನಮಾಜಡ್ ಪಾಲ್ದಿತೊಂದು ಇಲ್ಲಡ್ ಪರ್ವ ಕರಿತೆರ ಕುಡ್ಲ ಬಾವುಟಗುಡ್ಡದ ಈದ್ಗಡ್ ಇಸೇಸ ಪ್ರಾರ್ಥನೆ ನಡಪಾಯರ ರಂಜಾನ್ ಒಂಜಿ ತಿಂಗೊಲ್ದ ಪಾಸಪತ್ತುನ ವೃತ ಸೋಮಾರುಗ ಅಕ್ಕೆರಿಯಾತನ ನಾಡದ ಮುಸಲ್ಮಾನರು ಮಾತಾ ಬಾರಿ ಸಂಭ್ರಮಡುಲ್ಲೆರ ಕಾಂಡೆಪ ಸದುತ್ತೈತಡು ಪಳ್ಳಿಲಿಗೆ ಪೋದು ಪ್ರಾರ್ಥನೆ ಇಸೇಸ ನಮಾಜ್ ಕಾರ್ಯಕ್ರಮಟು ಪಾಲ್ದಿತೊಂಡೆರ ಒರಿಯ ಕುರಿ ಈದುಲ್ ಫಿತರ್ ಪರ್ವದ ಎಡ್ಡೆಪ್ಪು ಬಯಕೆರ ಇಲ್ಲಲ್ದ ನೆರೆಕರತಕ್ಲೆಗೆ ಎಡ್ಡೆಪ್ಪು ಬಯಕುನ ಸೇರ್ದು ದೋಸ್ತಿಲೆಗೆ ಸಂಬಂಧದಕ್ಲೆಗೆ ಎಡ್ಡೆಪ್ಪು ಬಯಕೆರ ಕುಡ್ಲ ನಗರದ ಬಾವುಟ ಗುಡ್ಡದ ಈದ್ಗಾ ಬಂದರ್ದ ಕೇಂದ್ರ ಜುಮ್ಮಪಳ್ಳಿ ಇಂಚ ಪ್ರತಿಯೊಂಜಿ ಪಳ್ಳಿಲೆಡ್ ಇಸೇಸ ಪ್ರಾರ್ಥನೆ ನಡತಂಡ ಬಾವುಟ ಗುಡ್ಡೆಡ್ ಖಾಜಿ ಅಲ್ಹಾಜ್ ತ್ವಾಕ ಅಹಮದ್ ಮುಸ್ಲಿಯಾರ್ ಪರ್ಬದ ಸಂದೇಶ ಕುರಿಯರ ಕೇಂದ್ರ ಜುಮ್ಮಪಳ್ಳಿದ ಖತೀಬ್ ಅಬುಲ್ ಅಕ್ರಮ್ ಬಾಖವಿ ನಮಾಜ್ ಪ್ರಾರ್ಥನೆ ನಡಪಾಯರ ರಾಜ್ಯ ವಿಧಾನಸಭೆದ ಗುರ್ಕಾರ್ಯರು ಯುಟಿ ಖಾದರ್ ವಿಧಾನ ಪರಿಷತ್ ಸದಸ್ಯರ ಐವಂಡಿ ಸೋಜಾ ಕೆಪಿಸಿಸಿ ಪ್ರಧಾನ ಕಾರ್ಯಂತರ ಪದ್ಮರಾಜ್ ಆರ್ ಪೂಜಾರಿ ಕೇಂದ್ರ ಜುಮ್ಮಪಳ್ಳಿದ ಗುರ್ಕಾರ್ಯರ ಏನಪಯ್ಯ ಅಬ್ದುಲ್ಲಾ ಕುನ್ನೆ ಕೆ ಅಶ್ರಫ್ ರಶೀದ್ ಹಾಜಿ ಇಂಚ ಬೇತೆ ಬೇತೆ ವಲಯದ ನಾಯಕರ ಪಾಲ್ದೊಂದು ಈದುಲ್ ಫಿತ್ರ್ ಪರ್ವದ ಎಡ್ಡೆಪ್ಪು ಬಯಕೆಯರ أزواج سيدنا محمد وعلى ذرية سيدنا الله أكبر الله أكبر الله أكبر ولله الحمد അതല്ലാമാര് ഞങ്ങൾ വോളണ്ടിയർമാർക്ക് റിക്വസ്റ്റ് ചെയ്യുന്നെങ്കിൽ അതുപോലെ പോലീസ് അധികാരി ربك الأعلى الذي خلق فسوى والذي قدر فهدى ما شاء الله إنه يعلم الجهر وما يخفى ونيسرك لليسرى الله أكبر الله يهدنا الصراط المستقيم صراط الذين أنعمت عاملة ناصبة تصلى نارا حامية تسقى من عين آنية إلا من تولى وكفر فيعذبه الله العذاب الله أكبر اليوم عيد الفطر والصلاة إذا دخل الإسلام في قلب مسلم ويكون ذلك وابتداء الله وليكن بإعلان هذا العيد باستنكار طيب الثرى وثالثا الله اللهم أعز الإسلام دائر عباده وصرف الشرط ولا تدع لهم ವಯಸ್ಸಿನ ಸಾಧ್ಯಾರ್ಥ ವಯಸ್ಸಾಗಿದೆ ಎಲ್ಲರೂ ಕಿವಿ ಬಂದು ಕೊಡ್ಬೋದು ಸ್ಪೀಕರ್ ಸಾಹೇಬ್ರು ಮಂಗಳದೇವಿ ಯಕ್ಷಗಾನ ಮೇಳದ ಭಾಗವತರ ಸತೀಶ್ ಆಚಾರ್ಯ ವೇಣೂರು ಸೋಮವಾರ ಕಾಂಡ ಗಾಡಿ ಎಡ್ತದ ತೀರ್ನ ಬೇಜಾರ್ದ ಸಂಗತಿ ನಡೆತದಂಡ ಐತಾರ ರಾತ್ರದ ಆಟ ಮುಗಿತದು ಬನ್ನಗ ಬೆಳ್ತಂಗಡಿ ತಾಲೂಕದ ಅಂಡಿಂಜೆಡ್ ಬೈಕ್ ಬೊಕ್ಕೊಂಜಿ ಬೈಕ್ಗೆ ಗುದ್ದುದುಂಡು.
ಮಂಗಳತಿವಿ ಯಕ್ಷಗಾನ ಮೇಳದ ಭಾಗವತರು ಸತೀಶ್ ಆಚಾರ್ಯ ವೇಣೂರು ಸೋಮವಾರ ಪುಲ್ಯಕಂಡೆ ಬೆಳ್ತಂಗಡಿ ತಾಲೂಕದ ಅಡಿಂಜಡ್ ಬೈಕ್ ಹಿಡಿತದ ಜೋರ್ದ ಪೆಟ್ಟಾದ ಜೀವಗಳ ಬಂದ್ಯಾರ. ಪುಲ್ಯಕಂಡೆ 4 ಗಂಟೆಗೆ ಅಡಿಂಜಡ್ ಗಾಡಿ ಗುದ್ದದು ಜೋರ್ದ ಪೆಟ್ಟಡು ನೆತ್ತಿರ್ಬೋದು ತೀರ್ದರಂದು ಮಾಹಿತಿ ಬೈದಂಡ. ಸತೀಶ್ ಆಚಾರ್ಯರ ಆಟದ ಎಸದಾರಾದಿತ್ತದ ಜನಮೆಚ್ಚಿಗೆ ಪಡೆದಿತ್ತರ. ಈ ತುಂಬು ಕಟೀಲ್ ಮೇಳದ ಕಲಾವಿದರಾದಿತ್ಯನ ಆರು ಮಂಗಳದೇವಿ ಮೇಳೋಡು ಭಾಗವತರಾದ ಸೇವೆ ಸಂದ ಹೊಂದಿತ್ತರ. ಸುಳ್ಳ್ಯಡ ಇತರ ರಾತ್ರಿ ನಡತಿನ ಆಟ ಮುಗಿದದು ವಾಪಸ್ ಬಂದಾಗ ಅಂಟಿಂಜೆ ಕಿಲಾರ ಮಾರಿಗುಡಿ ದೇವಸ್ಥಾನದ ಕೈತಲು ಬೈಕ್ ಎಡ್ತದಂಡ. ತಿರ್ಗಸ್ ಮಾರ್ಗುಡು ಎದುರುಡ್ತು ಬರೋ ನಿತ್ತಿನ ಬೈಕ್ ಗುದ್ದದು ಮಾರ್ಗು ಬಿಡ್ದೇರ. ತರೆಕ್ ಜೋರ್ದ ಪಿಟ್ಟಾಯಿನ ಸತೀಶ್ ಆಚಾರ್ಯ ಜಾಗಡೆ ತಿಳ್ದೆರಂದು ತಿರಿದು ಬೈದಂಡ. ವೇಷಧರಾದ ಭಾಗವತರಾದ ಮೆನ್ಕದಿನ ಸತೀಶ್ ಆಚಾರ್ಯರ ಅಗತಿನ ತಿರಿದು ಆಟದ ಅಭಿಮಾನಿಲು ಭಾರಿ ಬೇಜಾರು ಮಲ್ತೊಂದೆರ. ರಾಜ್ಯದ ವಿಶ್ವವಿದ್ಯಾನಿಲಯನ ಸ್ಥಿತಿಗತಿಲನ ಬಗೆಟ್ ಇಡೀ ಅಧ್ಯಯನದಿಟ್ಟಿಡು ಸಂಪುಟ ಒತ್ತು ಸಮಿತಿ ವರದಿ ತಯಾರು ಮಲ್ದಂಡ. ಐತ ಆಧಾರಡು ವಿಶ್ವವಿದ್ಯಾನಿಲಯ ಸುಧಾರಣೆಗೆ ಕ್ರಮ ದೆತುನೊಂದು ಮಿತ್ತಮಟ್ಟದ ಶಿಕ್ಷಣ ಮಂತ್ರಿ ಡಾಕ್ಟರ್ MC ಸುಧಾಕರ್ ಪಂತೆರ. ಕುಡ್ಲಾ ವಿಶ್ವವಿದ್ಯಾನಿಲಯದ 43ನೇ ವರ್ಷದ ಘಟಿಕೋತ್ಸವಡು 6 ಪಾತಿರಿಯರ. ಕುಡ್ಲಾ ವಿಶ್ವವಿದ್ಯಾನಿಲಯದ 43ನೇ ವರ್ಷದ ಘಟಿಕೋತ್ಸವ ಶನಿವಾರ ಕೋಣಾಜೆ ಮಂಗಳ ಗಂಗೋತ್ರಿದ ಮಂಗಳ ಸಭಾಂಗಣೋಡು ನಡೆತಂಡ. ರಾಜ್ಯದ ಮಿತ್ತಮಟ್ಟದ ಶಿಕ್ಷಣ ಮಂತ್ರಿ ಡಾಕ್ಟರ್ MC ಸುಧಾಕರ ಮಲ್ಲಬಿನ್ನರಾದ ಪಾಲ್ದಿತ್ತೊಂದು ಮರ್ಯಾದೆ ಡಾಕ್ಟರೇಟ್ ಪದವಿ ಸ್ನಾತಕೋತ್ತರ ಬಕ ಪದವಿ ಕ್ಲಾಸ್ಲೆನ ರ್ಯಾಂಕ್ ತೆತ್ತಿನಕ್ಲಿಗೆ ಬೊಕ PhD ಪದವಿ ಕಲ್ತಿನಕ್ಲಿಗೆ ಪ್ರಮಾಣದೊಲೆ ಪಟ್ಟಿಯರ 54 ಬಂಗಾರದ ಪದಕ ಬೊಕ 50 ಆಜಿಪಣ ಇನಾಮು ಬೊಕ ಬೇತೆ ಬೇತೆ ಸ್ನಾತಕೋತ್ತರ ಬೊಕ ಸ್ನಾತಕೋತ್ತರ ವಿಭಾಗದ ಬೇತೆ ಬೇತೆ ಪದವಿಲೆನ ಒಟ್ಟು 127 ಜನ ರ್ಯಾಂಕ್ ತೆತ್ತಿನಕ್ಲಿಗೆ ಪ್ರಮಾಣದೊಲೆನ ಈ ಪೊರ್ತುಡು ಕೊರುಂಡು. ಕುಡ್ಲದ ರೋಹನ್ ಕಾರ್ಪೊರೇಷನ್ ಸಂಸ್ಥೆದ ರೋಹನ್ ಮಂತೆರೋ ಹೇರಂಬ ಇಂಡಸ್ಟ್ರೀಸ್ ಬೊಂಬಾಯಿ ಕೂಳೂರದ ಕನ್ಯಾನ ಸದಾಶಿವ ಶೆಟ್ಟಿ ಬೊಕ ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ ಕಾರ್ಯರ ಡಾಕ್ಟರ್ MN ರಾಜೇಂದ್ರ ಕುಮಾರಿಗೆ ಮರ್ಯಾದೆ ಡಾಕ್ಟರೇಟ್ ಪದವಿ ಕೊಡ್ದು ಮರ್ಯಾದೆ ಮಲ್ತೆರ. ಮಂತ್ರಿ ಡಾಕ್ಟರ್ MC ಸುಧಾಕರ ಪಾತ್ರಿಡ್ದ ರಾಜ್ಯದ ವಿಶ್ವವಿದ್ಯಾನಿಲಯನ ಸ್ಥಿತಿಗತಿಲನ ಇಡೀ ಅಧ್ಯಯನದ ಡಿಟ್ಟೆಡ್ ಸಂಪುಟ ಒತ್ತು ಸಮಿತಿ ವರದಿ ತಯಾರು ಮಲ್ತದಿತ್ತದು. ಐತ ಆಧಾರಡು ಪನೋಡು ಬೊಕ ಆಡಳಿತಾತ್ಮಕವಾದ ಸರಿ ಜಾಂದಿನ ವಿಶ್ವವಿದ್ಯಾನಿಲಯನ ಸುಧಾರಣೆ ಮಲ್ಪರೆ ಕ್ರಮದ ತೊಂದೊಂದೊಂದು ಭರವಸೆ ಕೊರಿಯರ. ಬೊಂಬಾಯಿದ ಸೋಮಿಯ ವಿದ್ಯಾವಿಹಾರ್ ವಿಶ್ವವಿದ್ಯಾನಿಲಯದ ಒತ್ತು ಕುಲಪತಿ ಪ್ರೊಫೆಸರ್ VN ರಾಜಶೇಖರನ್ ಪಿಳ್ಳೆ, ಕುಡ್ಲಾ ವಿಶ್ವವಿದ್ಯಾನಿಲಯದ ಒತ್ತು ಕುಲಪತಿ ಪ್ರೊಫೆಸರ್ PL ಧರ್ಮ, ರಿಜಿಸ್ಟ್ರಾರ್ ರಾಜು ಮಗವೀರ, ಪರೀಕ್ಷಾಂಗ ರಿಜಿಸ್ಟ್ರಾರ್ ಪ್ರೊಫೆಸರ್ ದೇವೇಂದ್ರಪ್ಪ, ಪಣವಕಾಸ ಅಧಿಕಾರಿ ಸಂಗಪ್ಪ, ಸಿಂಡಿಕೇಟ್ ಸದಸ್ಯರು ಪಾಲ್ಗೊಂಡರ. ಕೋಟೆಕಾರ್ ಬ್ಯಾಂಕ್ ದರೋಡೆ ಕೇಸ್ದ ದರೋಡೆಕೋರರೇನ ತುರ್ತು ಪತ್ತಿನ ಬೊಕ ರಾಜ್ಯಡೆ ಬಾರಿ ಹೆಚ್ಚ ಪ್ರಮಾಣದ MDMA ಕೇಸನ ನಾಡು ಪತ್ತಿನ ಕುಡ್ಲ ನಗರದ ಪೊಲೀಸ್ ಅಧಿಕಾರುಲು 2024ನೇ ಸಾಲದ ಮುಖ್ಯಮಂತ್ರಿಲೆನ ಪದಕೊಗು ಸಂದದೆರ. ಪೊಲೀಸ್ ಇಲಾಖೆದ ಸೇವೆನ ಲೆಕ್ಕೊಗದೆತ್ತೊಂದು 2024ನೇ ಸಾಲದ ಮುಖ್ಯಮಂತ್ರಿಲೆನ ಪದಕ ಪಟ್ಟಿನ ಶನಿವಾರ ಬಿಡುಗಡೆ ಮಲ್ತದೆರ. ರಾಜ್ಯಡೆ ಗುಮನ ವೈತಿದಿನ ಕೋಟೆಕಾರ್ ವ್ಯವಸಾಯ ಸೇವಾ ಸಹಕಾರಿ ಬ್ಯಾಂಕ್ ದರೋಡೆ ಕೇಸನ ನಾಡುಪತ್ತಿನ ಬಕ ರಾಜ್ಯಡೆ ಮಲ್ಲ ಪ್ರಮಾಣೋಡು MDMA ಸಾಗವಂದಿತ್ತಿನ ಕೇಸನ ನಾಡುಪತ್ತಿನ ಕುಡ್ಲಾ ನಗರದ 5 ಜನ ಪೊಲೀಸ್ ಅಧಿಕಾರುಲು ಪದಕ ಪಟ್ಟಿಡುಲ್ಲೆರ. ಪೊಲೀಸ್ ಇಲಾಖೆದ 197 ಪೊಲೀಸ್ ಅಧಿಕಾರಿ ಬೊಕ ಪೊಲೀಸ್ ರೆಡ್ ಕುಡ್ಲದ ಪೊಲೀಸ್ ಕಮಿಷನರ್ ಅನುಪಮ್ ಅಗರ್ವಾಲ್, ಕುಡ್ಲಾ ನಗರ ಒತ್ತು ವಿಭಾಗ ACP ಧನ್ಯ N ನಾಯಕ್ ನಕ್ಸಲರೆ ತರೆಬಗ್ಗಾದ ಸಮಾಜದ ಮುಖ್ಯ ವಾಹಿನಿಗೆ ಬರ್ಪುನಂಚಾಯರೆ ಮುಖ್ಯ ಪಾಲ್ವಹಿಸಿದಿನ ಪಡ್ಡೆ ವಲಯದ ಪೊಲೀಸ್ ಮಹಾನಿರ್ದೇಶಕರ ಅಮಿತ್ ಸಿಂಗ್ರೆನ್ ಪದಕೋಗು ಅಜತದಂಡ. ದಕ್ಷಿಣ ಕನ್ನಡ ಜಿಲ್ಲೆದ ಬೇತೆ ಬೇತೆ ಪೊಲೀಸ್ ಸ್ಟೇಷನ್ ಲೆಡ್ ಕಾರ್ಯಡುಪ್ಪನ 25 ಜನ ಇನ್ಸ್ಪೆಕ್ಟರ್ SI ASI HC ಬೊಕ PCಲೆಗ್ ಮುಖ್ಯಮಂತ್ರಿಲೆನ ಪದಕ ಗೊತ್ತು ಮಲ್ದಂಡ. ಉಳ್ಳಾಲ ಇನ್ಸ್ಪೆಕ್ಟರ್ ಬಾಲಕೃಷ್ಣ HN, ಸುರತ್ಕಲ್ ಸ್ಟೇಷನ್ ಇನ್ಸ್ಪೆಕ್ಟರ್ ಮಹೇಶ್ ಪ್ರಸಾದ್, ಸುರತ್ಕಲ್ SI ರಾಘವೇಂದ್ರ, ಮಂಜುನಾಥ ನಾಯ್ಕ, ಕಂಕನಾಡಿ ನಗರ ಪೊಲೀಸ್ ಹೆಡ್ ಕಾನ್ಸ್ಟೇಬಲ್ ರೆಜಿ VM, ಕುಡ್ಲಾ CCB ಹೆಡ್ ಕಾನ್ಸ್ಟೇಬಲ್ ಆದುಪುನ ಆಂಜನಪ್ಪ, ಭೀಮಪ್ಪ ಉಪ್ಪಾರ, ಸುರತ್ಕಲ್ ಹೆಡ್ ಕಾನ್ಸ್ಟೇಬಲ್ ಅನ್ನಪ್ಪ ಬೊಕ ಉಮೇಶ್ ಕುಮಾರ್, CCB ಪೊಲೀಸ್ ಕಾನ್ಸ್ಟೇಬಲ್ ಪುರುಷೋತ್ತಮ, ಕುಡ್ಲಾ ಸೆನ್ ಪೊಲೀಸ್ ಸ್ಟೇಷನ್ದ ಹೆಡ್ ಕಾನ್ಸ್ಟೇಬಲ್ ಪ್ರವೀಣ್ MC, ಸೆನ್ ಇನ್ಸ್ಪೆಕ್ಟರ್ ಗುರಪ್ಪ ಕಾಂತಿ, CCB ASI ಸೀನಪ್ಪ, ARSI ರೀತೇಶ್ ಹೆಡ್ ಕಾನ್ಸ್ಟೇಬಲ್ ಆದುಪುನ ಸುಧೀರ್ ಕುಮಾರ್, ಸಂತೋಷ್ ಕುಮಾರ್, ದಾಮೋದರ, ವಿಜಯ್ ಶೆಟ್ಟಿ, ಶ್ರೀಧರವಿ, CCB ಪೊಲೀಸ್ ಕಾನ್ಸ್ಟೇಬಲ್ ಆದುಪುನ ಪ್ರಕಾಶ್ S ಸತ್ತಗಿಹಳ್ಳಿ, ಅಭಿಷೇಕ್ AR,
ಮೊಕ್ಲಿನ ಮುಖ್ಯಮಂತ್ರಿ ಪದಕ್ಕೂ ಅಜತದಂಡ. ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಬೊಂಡಂತಿಲ ಪಡುಬಟ್ರ ಕೂಡಿಡ ಮಾರ್ಚ್ 27 ಅಷ್ಟಬಂಧ ಬ್ರಹ್ಮಕಲಶದ ಧಾರ್ಮಿಕ ಕಾರ್ಯಗಳು ನಡೆತಂಡ. ಐತಾರ ಬ್ರಹ್ಮಕಲಶ ರಕ್ತೇಶ್ವರಿ ಪ್ರತಿಷ್ಠೆ ಮಲ್ತದ ಕಲಶಾಭಿಷೇಕ ನಡಪಾಯರ. ಕುಡ್ಲ ತಾಲೂಕದ ಬೊಂಡಂತಿಲ ಪಡುಬಟ್ರ ಕೂಡಿ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಡು ಮಾರ್ಚ್ 27 ಅಷ್ಟಬಂಧ ಬ್ರಹ್ಮಕಲಶದ ಧಾರ್ಮಿಕ ಬೇತೆ ಬೇತೆ ಕಾರ್ಯಕ್ರಮ ನಡಪಾದ ಐತಾರ ಬ್ರಹ್ಮಕಲಶಗೂ ಅಟ್ಟಣೆ ಆತಿತ್ತಂಡ. ಕುಡುಪು ನರಸಿಂಹ ತಂತ್ರಿಯರ್ನ ಪೌರಾಹಿತ್ಯೋಡು ಪ್ರಧಾನ ಪೂಜೆ ಮಲ್ಪನ ವರದರಾಜ ಭಟ್ರಿತ್ತದ ವಿಧಿ ವಿಧಾನಲೆನ್ ಕರಿತದ ಕಾಂಡಕಲಶ ಅಭಿಷೇಕ ಸುರುವಾಂಡ. ಅಖಿರಿಗೆ ಬ್ರಹ್ಮಕಲಶದ ಅಭಿಷೇಕ ಮಲ್ತದ ಪ್ರಸನ್ನ ಪೂಜೆ ನಡೆತಂಡ. ರಕ್ತೇಶ್ವರಿ ಪ್ರತಿಷ್ಠೆ ಮಲ್ತದ ಕಲಶಾಭಿಷೇಕ ಮಧ್ಯಾಹ್ನ ಮಲ್ಲಮಟ್ಟದ ನುಪ್ಪು ಪ್ರಸಾದ ಅಟ್ಟಣೆ ಆದಿತ್ತಂಡ. ಬೊಂಡಂತಿಲ ಪಡುಗ್ರಾಮ ಸೇರಿನಂಚ ಊರು ಪರ ಊರ್ಲೆನ ಭಕ್ತರು ಈ ಪೊರ್ತುಡಿತದ ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಿನ ಇಂಬು ನಟ್ಟೊಂಡೆರ. ಆಡಳಿತ ಮೊಕ್ತೇಸರರು ಪಡು ತಾರನಾಥ ಭಟ್, ಪವಿತ್ರ ಪಾಣಿ ಉದಯ ಪ್ರಕಾಶ್ ಭಟ್, ಜೀರ್ಣೋದ್ಧಾರ ಬ್ರಹ್ಮಕಲಶ ಸಮಿತಿ ಗುರುಕಾರ್ಯರು ಬೊಕ್ಕ ಶಾಸಕರಾಯನ ಡಾಕ್ಟರ್ ವೈ ಭರತ್ ಶೆಟ್ಟಿ, ಕಾರ್ಯ ಗುರುಕಾರ್ಯರು ಸುಪ್ರೀತ್ ರೈ ಪಡು, ಪ್ರಧಾನ ಕಾರ್ಯಂತರ ಕಿಶೋರ್ ಕುಮಾರ್ ಪಡು ಉಗ್ಗಕೋಡಿ, ಮರ್ಯಾದೆ ಗುರುಕಾರ್ಯರು ಚಿತ್ತರಂಜನ್ ರೈ ಪಡು, ಪದ್ಮನಾಭ ಕೋಟ್ಯನ್ ಪಡು ಪೆಲತ್ತಡಿ, ಮೋಹನದಾಸ ಶೆಟ್ಟಿ ಪಡುಪಲ್ಲಿ, ಪಣವದ ಗುರುಕಾರ್ಯರು ಗೋಕುಲದಾಸ್ ಶೆಟ್ಟಿ ಪಡುಪಳ್ಳಿ ಬೊಕ್ಕ ಸಮಿತಿಲಿನ ಮಾತಾ ಪದಾಧಿಕಾರುలు ಸದಸ್ಯರು ಈ ಪೊರ್ತುಡಿತ್ತರ. ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಟ್ರಸ್ಟ್ ಕೂಡು ಕುಟುಂಬದಂಚ ಉಂಡೊಂದು ಜಪ್ಪು ಅರಕೆರೆ ಬೈಲ್ದ ಶ್ರೀ ಅಂಬಾ ಮಹೇಶ್ವರಿ ಭಜನಾ ಮಂದಿರದ ಗುರುಕಾರ್ಯರು ಎ ಸೀತಾರಾಮ ಪಂತೆರ ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಟ್ರಸ್ಟ್ ಕುಡ್ಲ ಘಟಕದ 6ನೇ ವರ್ಷದ ಲೇಸಡ್ 6 ಗುರುಕಾರ್ಮೆ ವಹಿಸದು ಪಾತಿರಿಯರು. ಕುಡ್ಲದ ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಟ್ರಸ್ಟ್ದ ಕುಡ್ಲ ಘಟಕದ 6ನೇ ವರ್ಷದ ಲೇಸ್ ಶುಕ್ರವಾರ ಕುಡ್ಲದ ಕುದ್ಮಲ್ ರಂಗರಾವ್ ಟೌನ್ ಹಾಲ್ ನಡೆತಂಡ. ಘಟಕದ ಪ್ರಧಾನ ಕಾರ್ಯಂತರ ಕೃಷ್ಣ ಶೆಟ್ಟಿ ತಾರೆಮಾರ್ ಮಾತರೆಲ್ಲ ಎತ್ಕೊಂಡರ.
ಜಪ್ಪು ಅರೆಕರೆ ಬೈಲ್ದ ಶ್ರೀ ಅಂಬಾ ಮಹೇಶ್ವರಿ ಭಜನಾ ಮಂಡಳಿದ ಗುರ್ಕಾರ್ಯರು ಎ ಸೀತಾರಾಮ ಗುರ್ಕಾರ್ಮಿಡ ದಕ್ಷಿಣ ಕನ್ನಡ ಜಿಲ್ಲಾ ಬಸ್ಸದ ನಿಕ್ಲನ ಸಂಘದ ದುಂಬುದ ಗುರ್ಕಾರ್ಯರು ಜಯಶೀಲ ಅಡ್ಯಂತಯರು ಲೇಸನ ಉದಿಪನ ಮಲ್ತೆರ. ಜಯಶೀಲ ಅಡ್ಯಂತಯ ಪಾತಿಡ್ದು ಜಿಲ್ಲೆ ರಾಜ್ಯ ದೇಶಡೆ ಪುದರ್ ಕನಪುನಂಚಿನ ಕೆಲಸ ಸತೀಶ್ ಶೆಟ್ಟಿ ಪಟ್ಲದ ರೆಡ್ದ ಆತಂಡು ಟ್ರಸ್ಟಿಲಿಂದಕ್ಕೆ ಅಗತ್ಯ ಬೋರ್ಡು ಅರೆನ ಕೈನ ಗಟ್ಟಿ ಮಲ್ಪುಗಾಂದು ಪಂಡ್ಯರ. ಯಕ್ಷಗಾನದ ಪುದರ್ಪುಯಿ ಕಲಾವಿದರು ಪುತ್ತೂರು ದೇವರಾಜ ಹೆಗ್ಡೆರೆಗ್ ಯಕ್ಷಧ್ರುವ ಸಾಧನಾ ಪ್ರಶಸ್ತಿ 2025 ಕೊಡ್ದು ಮರ್ಯಾದೆ ಮಲ್ತೆರ. ಕುಡ್ಲ ಘಟಕದ 26ನೇ ಟ್ರಸ್ಟ್ ಆಯ್ನ ಎ ಸೀತಾರಾಮ ಬೊಕ 27ನೇ ಟ್ರಸ್ಟ್ ಆಯ್ನ ಲಯನ್ಸ್ ಕ್ಲಬ್ದ ವೆಂಕಟೇಶ ಹೆಬ್ಬಾರಿಗೆ ಸಮ್ಮಾನದ ಮರ್ಯಾದೆ ಮಲ್ತೆರ. ಅಂಚನೆ ಪಾವಂಜಿ ಮೇಳದ ಕಲಾವಿದರು ಪೂರ್ಣೇಶ್ ಆಚಾರ್ಯರಿಗೆ ಸಮ್ಮಾನದ ಮರ್ಯಾದೆ ಮಲ್ತೆರ. ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ದ ತಾಪಕ ಗುರ್ಕಾರ್ಯರು ಸತೀಶ್ ಶೆಟ್ಟಿ ಪಟ್ಲ ಪಾತಿಡ್ದು ನಿಕ್ಲೆಗೆಂಕ್ಲನ ಒಟ್ಟಿಗೆ ಸೇರಿನ ಸೌಭಾಗ್ಯನು ತಾನು ನಂಬುದಿನ ದುರ್ಗಾಮಾತೆ ಬಕ ಸುಬ್ರಹ್ಮಣ್ಯ ಸ್ವಾಮಿ ಅನುಗ್ರಹ ಮಲ್ಪಡಂದು ಎಡ್ಡೆಪ್ಪು ಬೈಕೇರ. ಎ ಸೀತಾರಾಮ ಗುರ್ಕಾರ್ಮಿದ ಭಾಷಣ ಮಲ್ತದ ಸತೀಶ್ ಶೆಟ್ಟಿ ಪಟ್ಲದಾರ ಅರೆಗ್ ಓವು ಬರೊಂದೊಂಡ ಅವಿನ ಸಮಾಜಗೂ ಪಟ್ಟೊಂದುಲ್ಲೇರ. ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಕೂಡು ಕುಟುಂಬದಂಚ ಉಂಡೊಂದು ಪಂಡ್ಯರ. ಟ್ರಸ್ಟ್ ಕೇಂದ್ರ ಸಮಿತಿದ ಪಣವದ ಗುರ್ಕಾರ್ಯರು ಸುದೇಶ್ ಕುಮಾರ್, ಕರ್ನಾಟಕ ಪಾಲಿಟೆಕ್ನಿಕ್ ದುಂಬುದ ಪ್ರಿನ್ಸಿಪಾಲರು ಬಾಬು ದೇವಾಡಿಗ, ಉದ್ಯಮಿ ಚಂದ್ರಹಾಸರೇ, ಜಪ್ಪು ಮುಗಿರ್ ಬಂಟರ್ನ ಸಂಘದ ಗುರ್ಕಾರ್ಯರು ಸತ್ಯಪ್ರಸಾದ ಶೆಟ್ಟಿ, ಘಟಕದ ಪುಂಜೋಲೆನ ಸಮಿತಿ ಗುರ್ಕಾರ್ದಿ ಅನಿತಾ ಪಿಂಟೋ, ಅರವಿಂದ ಶೆಣೈ, ನಿತ್ಯಾನಂದ ಶೆಟ್ಟಿ, ಕೇಂದ್ರ ಸಮಿತಿದ ಸಂಘಟನಾ ಕಾರ್ಯಂತರ ಕದ್ರಾ ನವನೀತ ಶೆಟ್ಟಿ, ಕುಡ್ಲ ಘಟಕದ ಗುರ್ಕಾರ್ಯರು ತಾರ್ನಾಥ್ ಶೆಟ್ಟಿ ಬೋಳರ, ಪಣವದ ಗುರ್ಕಾರ್ಯರು ಗೋಪಿನಾಥ ಶೆಟ್ಟಿ, ದುಂಬುದ ಗುರ್ಕಾರ್ಯರು ಪ್ರದೀಪ್ ಆಳ್ವ ಕದ್ರಾ ಲಿಸ್ಡ್ ಪಾಲ್ದೊಂಡ್ಯರ. ಸತೀಶ್ ಶೆಟ್ಟಿ ಕೊಡಿಯಾಲ್ ಬೈಲ್ ಕಾರ್ಯಕ್ರಮ ಸುಧಾರ್ತೆ ಕೊರಿಯರ. ಪಟ್ಲೇರ್ನಂಚಿನ ಒಂಜಿ ವ್ಯಕ್ತಿ ಆ ಒಂಜಿ ಯಕ್ಷಗಾನಗೂ ತಿಕ್ಕದಿನೇ ಮಲ್ಲ ಒಂಜಿ ಸೌಭಾಗ್ಯ ದಕ್ಷಿಣ ಕನ್ನಡ ಜಿಲ್ಲೆದ ಅನ್ಪನೋಡಾಪುಂಡು ದಯಪಂಡ ಅರ್ನ ವಾ ಸ್ವಭಾವ ಉಂಡ ಆ ಸೌಮ್ಯ ಸ್ವಭಾವಗೂ ತಕ್ಕವಾಯಿನಂಚಿನ ಒಂಜಿ ಈ ಸಂಘ ಸ್ಥಾಪನೆ ಆತನು. ಆ ಸಂಘ ವಾ ರೀತಿ ಡಿಪ್ಪೋಡ ಐಕ್ ವಾ ರೀತಿದ ಅಧ್ಯಕ್ಷ ಬೋಡ ಐಕ್ ನಂಗೆ ಸರಿಯಾದ ಆ ಕಟೀಲ್ ದಪ್ಪೆಲ್ಲ ಬೊಕ್ಕ ನಮ್ಮ ಪಾವುಂಜದ ದೇವರೆಲ್ಲ ನಂಗೆ ಒದಗಾದ ಕೊಡ್ತಿರಂದು ಪನಿಯರ ಭಾರಿ ಖುಷಿ ಆಪುಂಡು. ಖಂಡಿತವಾದಲ್ಲ ಟ್ರಸ್ಟಿನಕ್ಲು ಆವಡು ದಯಪಂಡ ಟ್ರಸ್ಟಿನಕ್ಲ ಅಂಡ ಆಯಿ ಬೊಕ್ಕ ಗೊತ್ತಾಪುಂಡು ಎಂಗ್ಲು ದಯ ಆ ಟ್ರಸ್ಟಿ ಆಯ ನಂಗೆ ಊಲ ಒಂಜಿ ಕೆಲಸ ಮಲ್ಪೆರ ಆಪುಜಿ ಇಂಚಿನ ಒಂಜಿ ಸಂಸ್ಥೆದೊಟ್ಟಿಗೆ ಸೇರ್ದು ಕೈ ಜೋಡಿಸಂಡ ಇಂಚಿನ ಕೆಲವಾರು ಸಂಸ್ಥೆ ನಮ್ಮ ಒಂಜಿ ಅಕ್ಲೆಗ್ ನಮ್ಮ ಸಹಕಾರ ಕೊರ್ಲೆಕ್ಕ ಆಪುಂಡು. ಇದು ಕೆಲವೇ ಪೊಯ್ ಸರ್ತಿ ಯಾರು ಸಾಧಾರಣ 8,000 ಜೋಕ್ಲೆ ಎಣ್ಮರೆ ಸಾವಿರ ಜೋಕ್ಲೆಗೆ ಒಂಜಿ ಯಕ್ಷಗಾನನು ಪರಿಚಯ ಮಲ್ತದು ಇನಿ ಐಕಲ್ನ ಒಂಜಿ ನೇನು ತೊಚ್ಪೋನಂಚಿನ ಕಲೆನ ತೊಚ್ಪೋನಂಚಿನ ಕೆಲಸ ಮಲ್ತೀರ ಅವು ಈ ಸರ್ತಿ 8,000 ಆದಪ್ಪು ಅವು ನನ್ನ ನೆಕ್ಸ್ಟ್ಗೆ 85,000 ಆಪಿನಂಚೆ ಆವಡು ಅಂಚೆನೆ ಮಾತೆರೆಗಳ ನಂಗೆ ಯಕ್ಷಗಾನದ ಬಗ್ಗೆ ಒಂಜಿ ಒಲವು ಮೂರ್ಲೆಕ್ಕ ಆವಡು ಸತೀಶಣ್ಣನ ಕೈನ ಗಟ್ಟಿ ಮಲ್ಪುಗ ಪಂಡೊಂದು. ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಸುಮಾರು 15 ಕೋಟಿ ರೂಪಾಯಿ ಈಗ ತಾನೇ ಯಕ್ಷಗಾನ ಕಲಾವಿದರಿಗೆ ಬೇರೆ ಬೇರೆ ರೀತಿಯಲ್ಲಿ ಕಲೆಗೆ ಹಸ್ತಾಂತರಿಸಿದಂತ ಹೇಳಲಿಕ್ಕೆ ನಾನು ತುಂಬ ಸಂತೋಷ ಪಡ್ತೇನೆ. ಎಲ್ಲ ವೇದಿಕೆಯಲ್ಲಿ ಅದನ್ನು ಹೇಳ್ತಾ ಬಂದಿದ್ದೇನೆ ಕೂಡ. ನಾನೊಬ್ಬ ಕಲಾವಿದನಾಗಿ ಅದನ್ನು ಮಾಡಲಿಕ್ಕೆ ಸಾಧ್ಯತೆ ಆಗಿದೆ. ನಮಗೆ ಯಾವುದು ಶಾಶ್ವತ, ದೇವರು ನಮಗೆ ಯಾವುದನ್ನು ಯಾಕೆ ಕೊಟ್ಟಿದ್ದಾನೆ ನಮಗೆ ಅರಿಯುವಂಥ ಶಕ್ತಿ ಇರಲ್ಲ. ನಾವು ನಮ್ಮ ಆತ್ಮಸಾಕ್ಷಿಯನ್ನು ಪ್ರಶ್ನಿಸಿದರೆ ಅರ್ಥ ಆಗುತ್ತೆ. ನಮಗೆ 10 ರೂಪಾಯಿ ದೇವರು ಕೊಟ್ಟಿದ್ರೆ ಅದು ಯಾಕೆ ಕೊಟ್ಟಿದ್ದಾನೆ ಎಂಬ ಪ್ರಶ್ನೆ ನಮ್ಮಲ್ಲಿ ಮೂಡಬೇಕು. ನೀನು ಅದನ್ನು ಬಾರ್ ಆ್ಯಂಡ್ ರೆಸ್ಟೋರೆಂಟಲ್ಲಿ ಖರ್ಚು ಮಾಡ್ತೀಯಾ, ದೇವರ ದರ್ಶನಕ್ಕೆ ಹೋಗ್ತೀಯಾ, 10 ಜನರಿಗೆ ನೆರವಾಗ್ತೀಯಾ, ತೀರ್ಮಾನ ನಮಗೆ ಬಿಟ್ಟದ್ದು. ಬುದ್ಧಿ ಮತ್ತು ಮನಸ್ಸು ದೇವರು ಎರಡನ್ನು ಕೊಟ್ಟಿದ್ದಾನೆ ನಮಗೆ. ದೇವರು ಇದನ್ನು ಮಾಡುವಂತ ಯಾರನ್ನೂ ಹೇಳಲ್ಲ, ಅದನ್ನು ನಮಗೆ ಬಿಡ್ತಾನೆ. ಅದರ ಪಾಪ ಪುಣ್ಯ ನಮಗೆ ಬಿಟ್ಟದ್ದು. ಈ ಒಂದು ಯಕ್ಷಧ್ರುವ ಪಟ್ಲ ಒಂದು ಕೂಡು ಕುಟುಂಬ ಐತಿ ಲೆಕ್ಕ. ಆ ಕೂಡು ಕುಟುಂಬಡು ಏರಿಗೆ ಎಂಚ ದಾನ ಮಾಡ್ಕೊಡ್ಬನ್ಪನೇನು ತಿರಿಯೊಂದು ಅಶಕ್ತರಿಗೆ ಗುರುಪನ ಚಿತ್ರ ಒಂಜಿ ಸೇವೆನು ಈ ಪಟ್ಲ ಕುಟುಂಬ ಮಲ್ತೊಂದುಂಡು. ಐಟ್ಲ ಮಂಗಳೂರು ಘಟಕದ ಅಧ್ಯಕ್ಷರಾದ ಎನ್ನ ದೋಸ್ತಿ, ಎನ್ನ ಮಿತ್ರರು, ಎನ್ನ ಸಹೋದರರು ಬರೋಲಿ ಆರೆ ತುಯರಿ ಸರಳ ಸಜ್ಜರಿಕೆ ಅರಡ ಉಪನಚಿನ ದೇಯ 12 ಆವೋಡೆ. ಎಂಆರ್ಪಿಎಲ್ ಸಂಸ್ಥೆ ಸಿಎಸ್ಆರ್ ನಿಧಿರ್ದು 15,43,00,000 ರೂಪಾಯಿಲಿನ ಅಭಿವೃದ್ಧಿಗೆ ಕೊಡುಗೆ ಕೊಡ್ತೊಂಡು ಇಂದೇಟ್ ವೆಲ್ಲಾಕ್ ಆಸ್ಪತ್ರೆಗೆ 10 ಕೋಟಿ ರೂಪಾಯಿ ಪಿಳಿಕುಳ ಖಗೋಳಶಾಸ್ತ್ರ ಗ್ಯಾಲರಿಗೆ 5,43,00,000 ರೂಪಾಯಿ ಒದಗಾದಂಡು.
ಕುಡ್ಲದ MRPL ಸಂಸ್ಥೆ CSR ನಿಧಿಡಿದು ಸುಮಾರು 17,43,00,000 ರೂಪಾಯಿನ ಅಭಿವೃದ್ಧಿಗಾದ ಕೊಡುಗೆ ಕೊಡ್ತುಂಡು. ಎಂದೇಟ್ ವೆಲ್ನಾಕ್ ಜಿಲ್ಲಾ ಆಸ್ಪತ್ರೆಗೆ 10 ಕೋಟಿ ರೂಪಾಯಿ, ಪಿಲಿಕುಲ ಖಗೋಳ ಶಾಸ್ತ್ರ ಗ್ಯಾಲರಿಗೆ 5,43,00,000 ರೂಪಾಯಿನ ಒದಗಾದಂಡ. ಕುಡ್ಲಡ್ ಜಿಲ್ಲಾಧಿಕಾರಿ ಆಫೀಸ್ ಲೋಕಸಭಾ ಸದಸ್ಯರು ಬ್ರಿಜೇಶ್ ಚೌಟ CSR ನಿಧಿ ಕೊಡುಗೆದ ಓಲೆನ ಅಧಿಕಾರಿಗಳಿಗೆ ಕೈಪಗತಿರ. ವೆಲ್ನಾಕ್ ಆಸ್ಪತ್ರೆದ ಮೆಡಿಸಿನ್ ಬ್ಲಾಕ್ಡ್ 10 ಕೋಟಿ ರೂಪಾಯಿ ಖರ್ಚಿಡು ಹೊಸ ಸರ್ಜಿಕಲ್ ವಾರ್ಡ್ ಕಟ್ಟೆರೆತದ ಹೊಸತಾದ 132 ಹಾಸಿಗೆ ಪಾಟಿರ ಉಂಡು. ಪಿಲಿಕುಲ ವಿಜ್ಞಾನ ಕೇಂದ್ರದ ಖಗೋಳಶಾಸ್ತ್ರ ಗ್ಯಾಲರಿ ಕಟ್ಟರೆ ಉಂಡು. ಜಿಲ್ಲಾಧಿಕಾರಿ ಆಫೀಸ್ ನಡತಿನ CSR ನಿಧಿ ಓಲೆ ಕೈಪಗಪ್ಪುನ ಕಾರ್ಯಕ್ರಮ ಶಾಸಕರು ವೇದವ್ಯಾಸ ಡಿ ಕಾಮತ್, ಅಪರ ಜಿಲ್ಲಾಧಿಕಾರಿ ಸಂತೋಷ್ ಕುಮಾರ್, MRPL ಆಡಳಿತ ನಿರ್ದೇಶಕರು ಶ್ಯಾಮಪ್ರಸಾದ್ ಕಾಮತ್, ವೆಲ್ನಾಕ್ ಆಸ್ಪತ್ರೆದ ಮುಖ್ಯಸ್ಥರು, ಪಿಲಿಕುಲದ ಕಮಿಷನರ್ ಪಾಲ್ಗೊಂಡರು. ಮಂಜೇಶ್ವರ ತಾಲೂಕು ವರ್ಕಾಡಿ ಗ್ರಾಮದ ಕೂಟತ್ತಜೆ ಉಳ್ಳಾಲ್ದಿ ಅಪ್ಪನ ದೈವಸ್ಥಾನಡು ಪಿರ ಪ್ರತಿಷ್ಠೆ ಬ್ರಹ್ಮಕಲಶ ಏಪ್ರಿಲ್ ಆಜಿಮುಟ ನಡತೊಂದುಂಡು. ಐತಾರ ವರ್ಕಾಡಿದ ಮಜಿರ್ಪಳ್ಳ ಬೊಕ್ಕ ಮುಡಿಪುದ ಮುಡಿಪಿನ್ನಾರ್ ದೈವಸ್ಥಾನದ್ದು ಪುದೆ ಕಾಣಿಕೆ ಮೆರವಣಿಗೆ ನಡಪಾಯಿರು. ಶ್ರೀ ಉಳ್ಳಾಲ್ದಿ ಅಮ್ಮನವರ ದೈವಸ್ಥಾನ ಕೂಟತ್ತಜೆ ವರ್ಕಾಡಿ ಗ್ರಾಮ ಮಂಜೇಶ್ವರ ತಾಲೂಕು ಮುಲ್ಪದ ಉಳ್ಳಾಲ್ದಿ ಅಪ್ಪೆ ಬಂಟಜಾವದೆ ಬೊಕ ಪರಿವಾರ ದೇವಲನ ಪಿರ ಪ್ರತಿಷ್ಠೆ ಬ್ರಹ್ಮಕಲಶ ಮಾರ್ಚ್ 30 ಏಪ್ರಿಲ್ ಆಜಿಮುಟ ನಡತೊಂದುಂಡು. ಏಪ್ರಿಲ್ 14 ಕೂಟಜ್ಜದ ಜಾತ್ರೆ ನಡಪರೆ ಉಂಡು. ಬ್ರಹ್ಮಕಲಶದ ಲೆಕ್ಕೊಡು ಭಕ್ತರು ಸಂದಾವನ ಪುದೆ ಕಾಣಿಕೆಲನ ಮೆರವಣಿಗೆ ಐತಾರ ನಡತಂಡು. ವರ್ಕಾಡಿ ಮಜಿರ್ಪಳ್ಳಡ್ದು ಪಿದಾಡಿನ ಪುದೆ ಕಾಣಿಕೆ ಮೆರವಣಿಗೆ ಸುಂಕದಕಟ್ಟೆ ಬೇಕರಿ ಕಾವಿ ಸುಬ್ರಹ್ಮಣ್ಯ ದೇವಸ್ಥಾನ ಮಾರ್ಗ ಅದು ತೌಡುಗೋಳಿ ಮೊಂಟೆಪದವು ಕೈರಂಗಳ ಮಾರ್ಗುಡೆ ಮುಡಿಪುಗು ಹೋದು ಮುಡಿಪಿನ್ನಾರ್ ದೇವಸ್ಥಾನಗೂ ಒಟ್ಟು ಸೇರಿದ ಅಲ್ಪಡ್ದು ಪುದೆ ಕಾಣಿಕೆ ಮೆರವಣಿಗೆ ಪಿದಾಡ್ದು ಪೂಪಾಡಿಕಲ್ಲು ನಂದಾರ ಪದವಾದ ಕೂಟತ್ತಜೆ ದೈವಸ್ಥಾನಗೂ ಸಾಗಡು. ಮೂಜಿ ಊರು ಐನ ಗ್ರಾಮದ ದಯ್ಯಂಗುಲಾದ ಆರಾಧನೆ ನಡೆತೊಂದು ನಡೆದವರ ಮೂಜಿ ಊರು ಐನ ಗ್ರಾಮದ ಭಕ್ತರು ಮೆರವಣಿಗೆಡ ಪಾಲ್ಗೊಂಡರ. ಕೂಟತ್ತಜೆ ಉಳ್ಳಾಲ್ದಿ ಅಪ್ಪನ ದೈವಸ್ಥಾನದ ಆಡಳಿತ ಸಮಿತಿದಕ್ಲು ಜೀರ್ಣೋದ್ಧಾರ ಬ್ರಹ್ಮಕಲಶ ಸಮಿತಿದಕ್ಲು ಪುದೆ ಕಾಣಿಕೆಲೆನ ಕ್ಷೇತ್ರಗೂ ಎತ್ಕೊಂಡಿರ. ಏಪ್ರಿಲ್ 3 ಗುರುವಾರ ಕಾಂಡೆ ಕೂಟತ್ತಜೆ ಬದಿಯಾರ ಸಾನುಡು ಒರ್ಂಬ 20 ದೈವಲಿನ ಪ್ರತಿಷ್ಠೆ ಆದ ಬ್ರಹ್ಮಕಲಶ ನಡಪುಂಡು. ಏಪ್ರಿಲ್ ಆಚೆ ಕೈತಾರ ಕಂಡೆ ಒರ್ಂಬ ಎನ್ಮೇಕ್ ಭಂಡಾರದ ಇಲ್ಲಡ್ ದೈವಲಿನ ಪ್ರತಿಷ್ಠೆ ಆದ ಬ್ರಹ್ಮಕಲಶ 10:43 ಉಳ್ಳಾಲ್ದಿ ಮಾಡುಡು ಉಳ್ಳಾಲ್ದಿ ದೈವದ ಬ್ರಹ್ಮಕಲಶ ಅಟ್ಟಣೆ ಮಲ್ದೇರ. ಜೀವನೋಡು ನಮ್ಮ ಕರ್ತವ್ಯವನ್ನು ಮಲ್ತೊಂದು ಪೋಂಡ ದೇವಿರ ಅನುಗ್ರಹ ಮಲ್ಪೆರಂದ ಕಣಿಯೂರು ಶ್ರೀ ಚಾಮುಂಡೇಶ್ವರಿ ಕ್ಷೇತ್ರದ ಶ್ರೀ ಮಹಾಬಲೇಶ್ವರ ಸ್ವಾಮೀಜಿ ಪಂತೆರ. ವರ್ಕಾಡಿ ಗ್ರಾಮ ಕೂಟತ್ತಜದ ಉಳ್ಳಾಲ್ದಿ ಅಪ್ಪನ ದೈವಸ್ಥಾನ ಬ್ರಹ್ಮಕಲಶದ ಸುರೂತ ಧಾರ್ಮಿಕ ಸಭೆಟ ಆಶೀರ್ವಚನ ಕೊರಿಯರು. ಮಂಜೇಶ್ವರ ತಾಲೂಕು ವರ್ಕಾಡಿ ಗ್ರಾಮದ ಕೂಟತ್ತಜೆ ಶ್ರೀ ಉಳ್ಳಾಲ್ದಿ ಅಮ್ಮನವರ ದೈವಸ್ಥಾನಡು ಪಿರ ಪ್ರತಿಷ್ಠೆ ಬ್ರಹ್ಮಕಲಶದ ಕಾರ್ಯಲು ನಡತೊಂದಿದ್ದದ ಐತಾರ ಸುರುತ್ತ ದಿನದ ಧಾರ್ಮಿಕ ಸಭೆ ನಡೆತಂಡ. ಜಗದೀಶ್ ಆಳ್ವ ನಾರಿಗುತ್ತು ಗುರ್ಕಾರ್ಮೆಡ್ ನಡೆತಿನ ಧಾರ್ಮಿಕ ಸಭೆಟ್ಟು ವಿಶ್ವ ಹಿಂದೂ ಪರಿಷತ್ ಬಜರಂಗ ದಳ ಮಂಜೇಶ್ವರದ ಸಂಚಾಲಕರು ಗೋಪಾಲ ಶೆಟ್ಟಿ ಅರಿಬೈಲ್ ಪಾತಿಡ್ದು ಗಡತದ ಪುದೆ ಕಾಣಿಕೆ ಮೆರವಣಿಗೆ ಬೈದಂಡ. ಭಾರೀ ಸಂತಸ ಪ್ರತಿಯೊಂದು ಜವನೀರ್ನ ಸೇವೆ ಅಪ್ಪೆಲ್ಲನ ಕೆಲಸ ಮುಲ್ಪ ಲಕ್ಕದು ತೋಜೊಂದುಂಡು. ಉಳ್ಳಾಲ್ದಿ ಅಪ್ಪೆ ಮಾತೆರೆಗ್ಲ ಆರೋಗ್ಯ ಭಾಗ್ಯ ಕೊರಡು ಹಿಂದೂ ಧರ್ಮ ನೂರಿಪಿನ ಕೆಲಸನು ಮಾತೆರ್ಲ ಮಲ್ಪುಗಾಂದು ಪಂಡಿರ. ಕಣಿಯೂರು ಶ್ರೀ ಚಾಮುಂಡೇಶ್ವರಿ ಕ್ಷೇತ್ರದ ಶ್ರೀ ಮಹಾಬಲ ಸ್ವಾಮೀಜಿ ಆಶೀರ್ವಚನ ಕೊಡ್ತು ನಂಬಿಕೆ ಇತ್ತನ ಇಂಚಿನ ಪುಣ್ಯದ ಕೆಲಸ ಆಪುಂಡು ಜೀವನಡು ನಮ್ಮ ಕರ್ತವ್ಯನು ಮಲ್ತೊಂದು ಪೋಂಡ ದೇವಿರ ಅನುಗ್ರಹ ಮಲ್ಪೇರು ಜೀವನ ನಂಕ ದೇವಿರು ಕೊಡ್ತಿನ ಏನು ಸರಿಯಾದ ನಮ್ಮ ನಡಪಾವುಡು ಹೃದಯ ಶ್ರೀಮಂತಿಕೆ ಇತ್ತಿನಕ್ಲು ಕ್ಷೇತ್ರಗಾರ್ದ ಇಡೇಣ ಪುಣ್ಯತಿರಂದು ಪಂಡಿರ. ಜಗದೀಶ್ ಆಳ್ವ ನಾರಿಗುತ್ತು ಗುರ್ಕಾರ್ಮಿದ ಪಾತೆರ ಪಂಡಿರ. ಮೋಹನ ದಸರೈ ದೆಬ್ಬೆಲಿಗುತ್ತು ಚಂದ್ರಹಾಸ ಪುಂಜ ಕಿಲ್ಲರ್ ಗುತ್ತು ಡಾಕ್ಟರ್ ಶ್ರೀಧರ ಭಟ್ ಉಪ್ಪಳ ಏನಪಯ್ಯ ಆಸ್ಪತ್ರೆದ ಡಾಕ್ಟರ್ ಗಣೇಶ್ ಭಟ್ ಪಾಲ್ದಾರ್ ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆ ಇರ ಎಂದಿತ ಗುರುಕಾರ್ಯರ ಜಯರಾಮ ಪೂಜಾರಿ ವೈದ್ಯನಾಥ ಸೇವಾ ಸಂಘ ಕಣಂದೂರ್ದ ಗುರುಕಾರ್ಯರ ಮಹೇಶ ಚೌಟ ಚಕ್ರಕೋಡಿ ಉದ್ಯಮಿ ಅಜಿತ್ ಕುಮಾರ್ ಚಂದ್ರಶೇಖರ ಶೆಟ್ಟಿ ಮಂಟಮೆ ವೈಬಿ ಸುಂದರ್ ದೀಪಕ್ ಶೆಟ್ಟಿ ಬರಿಕೆ ಅನೂಪ್ ನಾಯಕ್ ಬಜಲಕರಿಯ ಸುಕೇಶ್ ಮಾಣಾಯಿ ಬೆಂಗಳೂರು ಕರುಣಾಕರ ಶೆಟ್ಟಿ ಮುಂಡಾಜಿ ಜೀರ್ಣೋದ್ಧಾರ ಬ್ರಹ್ಮಕಲಶ ಸಮಿತಿ ಗುರುಕಾರ್ಯ ರವೀಂದ್ರ ಶೆಟ್ಟಿ ಪಾವಳಗುತ್ತು ಧಾರ್ಮಿಕ ಸಭೆಟ್ಟು ಪಾಲ್ಗೊಂಡಿರ. ಪ್ರಧಾನ ಕಾರ್ಯಂತರ ಕಿರಣ್ ರಾಜ್ ಶೆಟ್ಟಿ ಕರ್ಮಾನ್ ಸೊಲ್ಮೆ ಸಂದಾಯರು. ಬಾರಿ ಪೊರ್ಲುದ ಹೊರೆ ಕಾಣಿಕೆಯಿನಿ ಬೈದು ಮುಡಿಪುಡ್ದು ಬ್ಯಾಂಡ್ರಿ ವಾದ್ಯ ಬೇತೆ ಬೇತೆ ರೀತಿದ ಒಂಜಿ ಗೌಜಿದ ಒಂಜಿ ಹೊರೆ ಕಾಣಿಕೆಯಿನಿ
ಇಡೀ ವರ್ಕಾಡಿದ ಪ್ರತಿ ಒಂಜಿ ಜವಣೇರು, ಪ್ರತಿ ಇಲ್ಲದಕ್ಕಳು, ಪ್ರತಿ ಪೊಂಜನಕ್ಕಳು, ಸ್ವಯಂ ಸೇವಕರು ಮಾತ ಸೇರಿದು ಒಂಜಿ ಹೊರೆಕಾಣಿಕೆ ಕೊಂಡು ಬತ್ತದೀಡೆ ಎತ್ತೇರು ಬಾರಿ ಸಂಭ್ರಮದ ಹೊರೆಕಾಣಿಕೆ. ಈ ಒಂಜಿ ಕ್ಷೇತ್ರ ಈತ ದಿನೊಟ್ಟು ಆವಡನಿತ್ತಂಡ ಮುಳ್ಪದ ಪ್ರತಿ ಒಂಜಿ ಜವಣೇರ್ನ ಏತ್ ಶ್ರಮ ಪಂಡ ಯಾನು ಮುರಾಣಿ ಬಣ್ಣಗ ದಾಳ 100-200 ಜನಕ್ಕಳು ಮುಲ್ಪ ಕೆಲಸ ಅನ್ಪೇರಿ ಅಲ್ಪ ಕೆಲಸ ಬಂತಂದು ಮಾತಾಡ್ತಾರೆ. ಆಕೆಲ್ಲ ಕೆಲಸವನ್ನು ನಮ್ಮ ಲೆಕ್ಕ ಪಾಡಿಯನ್ನೇ ಸಾಧ್ಯಜ್ಜಿ. ಆಯ್ಕೆ ಬೆಲೆ ಬಂಡ ಆ ದೇವರನ್ನ ಆಶೀರ್ವಾದ ಏತುಪ್ಪನ್ನು ಬಂಡದು ನಮ್ಮ ಪಣಿಯರ ಸಾಧ್ಯಜ್ಜಿ. ಆಕಲಿ ಮಂತನಂಚಿನ ಆಕಲಿನ ಕಡಪಣ್ಣಂಚಿನ ಆ ಇಲ್ಲದಕ್ಕಳು ಆ ಉಳ್ಳಾಲ್ ದಿನ ಸೇವೆ ಮಣಪುಲಾನ್ ಆ ಒಂಜಿ ಭಕ್ತಿ ಆ ಉಳ್ಳಾಲ್ ಜಕ್ಲೆ ಪೂರದಗಳ ಎಡ್ಡ ಆಶೀರ್ವಾದ ಕೊರ್ದು ಆಕಲ ಬೇತೆ ಆರೋಗ್ಯವನ್ನು ಕೊರ್ದು ಎಡ್ಡ ರೀತಿ ಆಕಲ ನಡಪೋಡೊಂದಿಲ್ಲ ಪಣೊಂದು 47 ವರ್ಷದ ಅವಧಿಡಿ ಯಾನ ತೆರೆಯುಂಡು ಸತ್ಯ ಅಂತ ನಂಬಿಕೆ ಮಾತ್ರ ಕಡೆ ಪಂಡೆರು. ಆ ನಂಬಿಕೆ ಇತ್ತಿಂದ ಇಂಚಿನ ಪುಣ್ಯ ಕೆಲಸ ಆಯ್ರ ಸಾಧ್ಯ ಉಂಡಿನಿ ಬಣ್ಣಗ ನಿಂಗೆ ಭಾರಿ ಆಶ್ಚರ್ಯ ಆವೊಂದುಂಡು. ನಮೈನಿ ತೋಡಾಯನದ ಆನೆ ಬಂಡ ಪುಟ್ಟದು ನಂಕ ಬುದ್ಧಿ ತೇರಿನಾಗ ಈತೆಲ್ಲೇ ಬಾಲೆಡಿದು ಬೋಡು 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 ಎಂಕ ಬೋಡು ಬೋಡು ನೋಡು ಒಂಜೇ ಶಬ್ದ ನಂಗೆ ಬೋಡು ನೋಡ ಆಶೆ ಅವು ಏತು ತೀರೆರಜ್ಜಿ ಮುಗಿಯರಜ್ಜಿ ಆಕಾಶದ ತೊರಗು ಬೆಳಿಪುಂಡು ದೇವೇರು ನಂಗೆ ఆయన ಪೂರ ಕೊರುಪುಜೇರಿ ನಮ್ಮ ಹನೆಟ್ಟಿ ಏತುಂಡ ನಂಗೆ ಏತು ದೇವರ ಕೊರಪೆರ ఆయన ಮಾತ್ರ ನಮ್ಮದೇತು ನೋಡು. ಹಾಗೆ ನಮ್ಮ ಮನಿಪಂದಕ್ಕುಳ್ಳುಣ್ಣ ನಮ್ಮ ಜೀವನವು ಕರ್ತವ್ಯನು ಮಲ್ಪಡ ಆ ಕರ್ತವ್ಯನು ಮಲ್ತೊಂದು ಪೋನಾಗ ನಮ್ಮ ಜೀವನಡು ಸಾರ್ಥಕತೆಯನ್ನು ಪಡೆಯರ ದೇವರ ನಂಗೆ ಅನುಗ್ರಹ ಮಲ್ಪೆರಿ. ಇನಿ ಹೊರೆ ಕಾಣಿಕೆ ಎಂಚ ನಡತನಂದು ಪಂಡ ನೆಕ್ಕೆ ನಮ್ಮ ಈ ಅಪ್ಪೆನ ಮಲ್ಲ ಆಶೀರ್ವಾದ ಅಂದ ಪನಿಯರನ್ನು ಖುಷಿ ಪಡೆಪ್ಪೆ. ನಮ್ಮ ಎನ್ನಿದಿತ್ತ ಸುರೇಶ ಪಂಡಿದಿತ್ತೆ ಬ್ರಹ್ಮಕಲಶಾನಗ ಬೇಲೆ ಆವ ಅಂದ್ ಸಾಧ್ಯಜಿ ಸಾಧಾರಣ ರಡ್ಡರೆ ಮೂಜಿಕೋಟಿ ದ ಬೇಲೆ ಪೂರ ಪೊಸತ್ತೆ ಓಡು ರಾಜಗೋಪುರ ಓಡು ಆಂಡ ಸುರೇಶಗ ಚಾಕಚಕ್ಯತೆ ಇಂಚ ಬತ್ತನಂದು ಬಂಡ ಆ ಅಪ್ಪೆನ ಆಶೀರ್ವಾದ ಅಂದ ಮನೆಯರನ್ನು ಖುಷಿ ಪಡೆಪೆ. ಅಂಚಾದ ಇನಿ ಪೂರ್ತಿ ನಮ್ಮ ಇಡೀ ಪೇಂಟ್ರದ್ದು ಬತ್ತನ ಪ್ರತಿ ಒಂಜಿ ಮರತ ಬೇಲೆಲ್ಲ ಪೂರ ಕಂಪ್ಲೀಟ್ ಆದೀನಿ ಅಪ್ಪೆನ ಆಶೀರ್ವಾದೋಡಿನಿ ಬ್ರಹ್ಮಕಲಶೋತ್ಸವ ತಯಾರಾತನಂದು ನನ್ನ ಪನಿಯರೆ ಖುಷಿ ಪಡೆಪೆ. ನೆಕ್ ಎಂಚ ದುಡ್ಡು ಒಟ್ಟಾಣಂದು ಎಂಕಲು ಓಡೆಪುರ ಪೋಯನ ಅವಳು ಮಾತ ತಿಗಡ್ಲ ಬಾರಿ ಮರ್ಯಾದೆ ಪ್ರತಿ ಒರಿಯಲ ಐಕ್ ಸ್ಪಂದನೆ ಮಲ್ತದೆ. ಪ್ರತಿ ಒಂಜಿ ದಾನಿನಕುಲ್ಲ ಎಂಕುಲು ಪೋನಾಗ ಎಂಕುಲು ಎಂಚಿನ ಕೈನ್ಯನ ಐನು ಇಜ್ಜಿಂದು ಬಂತಜೇರಿ ಇಜ್ಜಂದನ ಎಂಡಲ ಒಲ್ತಾಂಡಲ ಕನತದ ಐನು ಕೊರ್ದು ಈ ಬೇಲೆ ಬಾರಿ ಪೊರ್ಲಾದನು ಪ್ರತಿ ಒಂಜಿ ದಾನಿನಕಲೆಲ್ಲ ನಿಜವಾದ ಎಂಗ್ಲ ಸ್ವಾಭಿಮಾನಕ್ಕೂ ಧಕ್ಕೆ ಬರಂದೆ ಆ ಬಾರಿ ಪೊರ್ಲುಡು ದುಡ್ಡು ಕೊಡ್ತಿರಂದು ಬಂಡ ಆ ಅಪ್ಪೆನ ಆಶೀರ್ವಾದ ಅಂತ ಪನಿಯರನ್ನು ಖುಷಿ ಪಡೆಪೆ. ನಮ್ಮ ಸಂಸ್ಕೃತಿ ನಮ್ಮ ಜೋಕ್ಲಿಗೆ ಕಲ್ಪ ಒಂದು ಉಮೇದು ಕೊರಡೊಂದು ಕರ್ನಾಟಕ ಬ್ಯಾಂಕ್ ಗುರ್ಕಾರ್ಯರ ಪಿ ಪ್ರದೀಪ್ ಕುಮಾರ್ ಪಂತ್ಯರ ಕುಡ್ಲಡ್ ಶರಣ್ಯ ಎಸ್ ರಾವ್ರೇನ ಭರತನಾಟ್ಯ ರಂಗ ಪ್ರವೇಶ ಕಾರ್ಯಕ್ರಮಟ್ಟು ಮಲ್ಲಬಿನರದ್ ಪಾಲ್ದಿತ್ತೊಂದು ಆರು ಪಾತಿರಿಯರ ಕುಡ್ಲದ US ಕೃಷ್ಣರಾಯರ್ನ ಕದ್ರಿ ನೃತ್ಯ ವಿದ್ಯಾನಿಲಯ ಚಾರಿಟೇಬಲ್ ಟ್ರಸ್ಟ್ದ ವಿದ್ವಾನ್ UK ಪ್ರವೀಣ್ ಬೊಕ್ಕ ಉಷಾ ಪ್ರವೀಣ್ರನ ಶಿಷ್ಯದಿ ಶರಣ್ಯ ಎಸ್ ರಾವ್ ಮೇರೆನ ಭರತನಾಟ್ಯ ರಂಗ ಪ್ರವೇಶ ಕಾರ್ಯಕ್ರಮ ಐತರ ಕುಡ್ಲದ ಕುದ್ಮಲ್ ರಂಗರಾವ್ ಟೌನ್ ಹಾಲ್ಡ ನಡತಂಡ ಮಲ್ಲಬಿನ್ನೆರ ಕರ್ನಾಟಕ ಬ್ಯಾಂಕ್ದ ಗುರ್ಕಾರ್ಯರು ಪಿ ಪ್ರದೀಪ್ ಕುಮಾರ್ ಶಾರದಾ ವಿದ್ಯಾಲಯ ಬರೋ ಸಂಸ್ಥೆಲನ ಗುರ್ಕಾರ್ಯರು ಡಾಕ್ಟರ್ MB ಪುರಾಣಕೀತದ ತುಡರ ಬುಲ್ಪು ಪೊತ್ತಾದ ಕಾರ್ಯಕ್ರಮ ಉದಿಪನ ಮಲ್ತೆರ ಗುರುಕುಲೈನ ವಿದ್ವಾನ್ UK ಪ್ರವೀಣ್ ರೆಡ್ದ ಗೆಜ್ಜೆದೆ ತೊಂದು ನಟರಾಜನ ಎಂಬು ನಟೊಂದು ಶರಣ್ಯ ಎಸ್ ರಾವ್ ಭರತನಾಟ್ಯ ರಂಗ ಪ್ರವೇಶ ಪ್ರದರ್ಶನ ಕುರಿಯರ ಸಭಾಲೇಸುಡು ಮಲ್ಲಬಿನ್ನೆರ ಕರ್ನಾಟಕ ಬ್ಯಾಂಕ್ದ ಗುರ್ಕಾರ್ಯರು ಪಿ ಪ್ರದೀಪ್ ಕುಮಾರ್ ಬೊಕ್ಕ ಶಾರದಾ ವಿದ್ಯಾಲಯ ಸಂಸ್ಥೆಲನ ಗುರ್ಕಾರ್ಯರು ಡಾಕ್ಟರ್ MB ಪುರಾಣಕ್ಕೆರೆಗೆ ಶರಣ್ಯ ಎಸ್ ರಾವ್ರೆನ ಅಮ್ಮೆರು ಶಾಂತಾರಾಮರಾವ್ ಮರ್ಯಾದಿ ಸಂದೈತ ಮಲ್ತೆರ ವಿದ್ವಾನ್ UK ಪ್ರವೀಣ್ ಬೊಕ್ಕ ಉಷಾ ಪ್ರವೀಣ್ರೆಗೆ ಶರಣ್ಯ ಗುರುವಂದನೆ ಸಂದಾಯರ ಅಂಚನೆ UP ಶರಣ್ ಬೊಕ್ಕ ನಿಶ್ಮಿತಾ ಶರಣ್ರೆಗೆ ಮರ್ಯಾದಿ ಅರ್ಪಣೆ ಮಲ್ತೆರ ವಿದ್ವಾನ್ ಪ್ರವೀಣ್ ಪಾತ್ರದ ಶಾಂತ ರಾಮೇರ್ನಂಚ ಶಾಂತ ಸ್ವಭಾವದ ಶರಣ್ಯ ಕತೆ ಬೋಕ್ಲೆನ್ ಓದನ ಎಡ್ಡೆ ಅಭ್ಯಾಸಲ ಉಂಡು ಬರೋ ಕಲ್ಪನೆ ಇಟ್ಲ ದುಂಬುಲ್ಲಲ ಅಪ್ಪೆಮ್ಮೆ ಎಡ್ಡೆ ಪ್ರೋತ್ಸಾಹ ಕೊಡ್ತಿರ ಅಲ್ಲಿನ ಭವಿಷ್ಯ ಉಜ್ವಲ ಅವಡಂದು ಎಡ್ಡೆಪು ಬಯಕದ ನಟರಾಜನ ಮೂರ್ತಿ ಕೊಡ್ದು ಆಶೀರ್ವಾದ ಮಲ್ತಿರ ವಿದ್ವಾನ್ ಗೀತೇಶ್ ನೀಲೇಶ್ವರ ವಿದ್ವಾನ್ ಡಾಕ್ಟರ್ ಶ್ರೀಧರ ಆಚಾರ್ ಪಾಡಿಗಾರ್ ವಿದ್ವಾನ್ ರಾಜಗೋಪಾಲ್ ಇಂಚ ಪಕ್ಕ ವಾದ್ಯ ಕಲಾವಿದರಿಗೆ ಪ್ರಸಾದನ ಕಲಾವಿದರ ಬಾಬು ಕೋಟೆಕಾರ್ ಮುಗ್ಲಿಗೆ ಶರಣ್ಯ ಮರ್ಯಾದೆ ಅರ್ಪಣೆ ಮಲ್ತಲ ಶರಣ್ಯ ಪಾತ್ರಧಾರೆನ ಅನುಭವಲೇನು ಪಟ್ಟೊಂಡಿರ
ಮಲ್ಲಪಿನರು ಪಿ ಪ್ರದೀಪ್ ಕುಮಾರ್ ಪಾತಿರ್ದು ನಮ್ಮ ಸಂಸ್ಕೃತಿಯನ್ನು ಜೋಕ್ಲಿಕ್ಕೆ ಕಲ್ಪಾವಡು ಶಾಂತರಾಮ್ ಆ ಕೆಲಸ ಮಲ್ದೇರು ಈ ಬಗೆಟ್ ಶಾರದಾ ವಿದ್ಯಾಲಯ ಉಮೇದು ಕೊಡ್ಕೊಂಡು ಶರಣ್ಯಗೆ ಎಡ್ಡೆ ಬೇಕು ಎಂದು ಪಂಡಿರ ಡಾಕ್ಟರ್ ಎಂ ಬಿ ಪುರಾಣಿಕ್ ಪಾತಿರ್ದು ದುಂಬು ಕಲೆ ಸಂಸ್ಕೃತಿಗೂ ಕುಡ್ಲಾಡು ಪ್ರೋತ್ಸಾಹಿಜ್ಜಾಂಡು ಒಡಿಪುಡಿ ಇತ್ತಂಡು ಕುಡ್ಲಾ ಬಿಸ್ನೆಸ್ ಕೇಂದ್ರ ಆದಿತ್ತಂಡು ಇತ್ತೋ ಬದಲಾವಣೆ ಆತಂಡು ಬರೋ ಕಲ್ಪನೆ ಇಟ್ಟು ದುಂಬಿತ್ತದು ಇಂಚಿನ ಸಂಸ್ಕೃತಿ ದುಂಬು ಬರಂದೆ ಇತ್ತಂಡ ಪ್ರಯೋಜನ ಇಜ್ಜೆಂದು ಪಂಡಿರ ಶರಣ್ಯನ ಅಜ್ಜರು ಕೃಷ್ಣರಾಜರಾವ್ ಅಜ್ಜಿ ರಾಜಲಕ್ಷ್ಮಿ ಕಾವ್ಯರಾವ್ ರವಿ ಪ್ರಕಾಶ್ ರಾವ್ ಪ್ರಭಾವತಿ ರಾವ್ ಇಂಚ ಬಿನ್ನೆರ್ ಪಾಲ್ದಿತ್ತೊಂಡಿರ ಲತಾಜಿ ಭಟ್ ಮಲ್ಲ ಬಿನ್ನೆರೆನು ಪೊಲ ಪಾಲ್ದು ಕೊರಿಯರ. ನನ್ನ ಶಿಷ್ಯೆ ಕುಮಾರಿ ಶರಣ್ಯ ತಂದೆ ಶ್ರೀ ಶಾಂತರಾಮ್ರಂತೆ ಶಾಂತ ಸ್ವಭಾವದವಳು, ತಾಯಿ ಶ್ರೀಮತಿ ರಮ್ಯಾನಂತೆ ಬಹುಮುಖ ಪ್ರತಿಭೆ. ಇವಳ ಪ್ರತಿಭೆ ಹೇಗೆ ಹೇಳಿದರೆ ಬೌದ್ಧಿಕವಾಗಿ ಅತಿ ಪ್ರಬುದ್ಧಳು. ಆಕೆಯ ಆಸಕ್ತಿ ಬರೇ ನೃತ್ಯ ಸಂಗೀತ ಮಾತ್ರವಲ್ಲ, ಮಕ್ಕಳಲ್ಲಿ ಈಗ ಅತೀ ವಿರಳವಾಗಿ ಕಾಣಿಸುತ್ತಿರುವಂತಹ ಕತೆ ಪುಸ್ತಕ ಓದುವಿಕೆ ಈಕೆಯ ಮೆಚ್ಚಿನ ಹವ್ಯಾಸ. ಇದು ಸನ್ನಡತೆಯ ಈ ಮಗುವಿಗೆ ಭವಿಷ್ಯ ಉಜ್ವಲವಾಗಿ ಬೆಳಗಲಿ, ನೃತ್ಯ ಕ್ಷೇತ್ರದಲ್ಲಿ ಮಿನುಗುತಾರೆಯಂತೆ ಆಕೆ ಬೆಳಗಲಿ ಎಂದು ಹಾರೈಸುತ್ತಾ, This is the day that every Bharatanatyam dancer dreams of, and I'm really lucky to experience and live this day. It's been 10 years since I started learning this Bharatanatyam dance form. I was just 5 years when I joined. I still remember the date, that is 7th of April 2015, and it was Tuesday. I remember sir teaching me how to do namaskara, and then the first ado, tai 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 tam, taya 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 tam. And then came my first program, and it was for Navratri the same year at a dance class itself. And this is how my dance journey started. Who has not only taught me Bharatanatyam, but has also inculcated a lot of qualities in me, such as discipline, commitment towards the art, and a sense of spirituality. If we have to save our culture, I think it is our responsibility of parents to teach our culture to our children. And I'm very happy that both Shantaram and Ramya have put so much of importance for training Sharanya. I wish Sharanya all the best. Ranga Pravesha has happened on a New Year day, a very auspicious day, and I'm sure this auspicious beginning will ensure that he's a very good career in dance. Today there is so much pressure on children to perform very well in academics. And I'm very happy to see that she is not only she's performing in academics but also excelling in other activities. The school encourages it. I'm very happy there are institutions which are encouraging it. I thank Mr. Puranik and his institutions for encouraging children like Sharanya. 30 ವರ್ಷಗಳ ಹಿಂದೆ ನಾನೊಬ್ಬ ಪ್ರಾಧ್ಯಾಪಕನಾಗಿ ಕೆನರಾ ಕಾಲೇಜಿನಲ್ಲಿ ಅಭ್ಯಾಸ ಮಾಡ್ತಾ ಇದ್ದಾಗ ಮಂಗಳೂರು ಎನ್ನತಕ್ಕಂಥದ್ದು ಉಡುಪಿಯನ್ನು ಕಂಪೇರ್ ಮಾಡಿದರೆ ಪ್ರವೀಣ್ರೆ ಇದು ಕಲೆಗೆ ಸಂಗೀತಕ್ಕೆ ಅಷ್ಟು ಉತ್ತೇಜನ ಇರಲಿಲ್ಲ. ನಿಮ್ಮ ತಂದೆ, ನಿಮ್ಮ ಅಣ್ಣ, ನಿಮ್ಮ ಅಕ್ಕ ಅವರ ಕಲಾ ಪ್ರೌಢಿ ನೋಡಿದ್ದೇನೆ. ಆದರೆ ಉಡುಪಿ ಒಂದು ಕಲ್ಚರಲ್ ಸೆಂಟರ್, ಮಂಗಳೂರು ವಾಸ್ ಎ ಬಿಸಿನೆಸ್ ಸೆಂಟರ್ ಸರ್, ಒಂದು ಆರ್ಥಿಕ ವಲಯದಲ್ಲಿ. ಇತ್ತೀಚಿನ ದಿನಗಳಲ್ಲಿ ಇಲ್ಲಿ ಬದಲಾವಣೆ ಆಗಿದೆ. ಕೇವಲ ಓದುವಿಕೆಯಲ್ಲಿ ಮಾತ್ರ ಮುಂದೆ ಇದ್ದು ಉಳಿದದರಲ್ಲಿ ಅವರ ವ್ಯಕ್ತಿತ್ವ ವಿಕಾಸ ಆಗದೇ ಇದ್ದರೆ ದೇ ಆರ್ ನೋ ಯೂಸ್, ಏನೂ ಪ್ರಯೋಜನ ಇಲ್ಲ.
ಮಂಗಳದೇವಿ ದೇವಸ್ಥಾನ ಮಾರ್ಗಗೂ ಪುದರ್ದ ಬೋರ್ಡ್ ಪಾಡ್ನ ಕಾರ್ಯಕ್ರಮ ಐತಾರ ಕಾಂಡ ಕುಡ್ಲದ AB ಶೆಟ್ಟಿ ಸರ್ಕಲ್ ಕೈತಲ್ ನಡೆತಂಡ ಲೋಕಸಭಾ ಸದಸ್ಯರು ಬ್ರಿಜೇಶ್ ಚೌಟ ನಾಮಫಲಕ ಉದಿಪನ ಮಲ್ತೆರ ಕುಡ್ಲದ RTO ಆಫೀಸ್ ಕೈತಾಲ್ದ AB ಶೆಟ್ಟಿ ಸರ್ಕಲ್ ದಲ್ಪ ಮಹಾತೋಭಾರ ಶ್ರೀ ಮಂಗಳದೇವಿ ದೇವಸ್ಥಾನ ಮಾರ್ಗದ ಪುದರ್ದ ಬೋರ್ಡ್ ಪಾಡ್ನ ಕಾರ್ಯಕ್ರಮ ಐತಾರ ನಡೆತಂಡ ಲೋಕಸಭಾ ಸದಸ್ಯರು ಪುದರ್ ಬೋರ್ಡ್ ಉದಿಪನ ಮಲ್ತೆರ ಪಾಂಡೇಶ್ವರ ಸುಭಾಷ್ ನಗರ ಮಂಕಿ ಸ್ಟ್ಯಾಂಡ್ ಮಂಗಳದೇವಿ ದೇವಸ್ಥಾನದ ಜಪ್ಪು ಸುರೂತ ಮೇಲ್ಸಂಕಮುಟ 2.3 ಕಿಲೋಮೀಟರ್ ಉದ್ದದ ಮಾರ್ಗಗೂ ಮಂಗಳದೇವಿ ದೇವಸ್ಥಾನ ಮಾರ್ಗ ಅಂದು ಪುದರ್ದಿತ್ತಂಡ ಶಾಸಕರು ವೇದವ್ಯಾಸ ಡಿ ಕಾಮತ್ ಕುಡ್ಲ ಮಹಾನಗರ ಪಾಲಿಕೆಡ್ ಪಾಲಿಕೆ ಸದಸ್ಯರಾದ ಅಧಿಕಾರ ಮುಗಿದಿನ ಪ್ರೇಮಾನಂದ ಶೆಟ್ಟಿ ಸುಧೀರ್ ಶೆಟ್ಟಿ ಕಣ್ಣೂರು ಮನೋಜ್ ಕುಮಾರ್ ಅಬ್ದುಲ್ ಲತೀಫ್ ಈ ಪೊರ್ತುಡಿತ್ತರ ಸ್ವಾಗತಿಸ್ತಾ ಇದ್ದೇನೆ. ಮಾಜಿ ಮಹಾಪೌರದ ಅನುಮೋದನೆ ಕೂಡ ಸಿಕ್ಕಿರುವಂಥದ್ದು. ಮಹಾನಗರ ಪಾಲಿಕೆ ಮಾಜಿ ಮಹಾಪೌರರಿಗೆ ನಾನು ವಿಶೇಷವಾದಂಥ ಧನ್ಯವಾದಗಳನ್ನು ಅಭಿನಂದನೆಗಳನ್ನು ಕೊಡ್ತೇನೆ. ಇದಕ್ಕೆ ಕೂಡ ವಿಶೇಷವಾದಂಥ ಸಹಕಾರ ಕೊಟ್ಟಂಥ ನಗರಾಭಿವೃದ್ಧಿ ಇಲಾಖೆ, ಕರ್ನಾಟಕ ಸರ್ಕಾರ, ಈ ಎಲ್ಲ ಆಡಳಿತದ ಸೆಕ್ರೆಟರಿಯಿಂದ ಹಿಡಿದು ಅಧಿಕಾರಿಗಳಿಗೂ ನಾನು ವಿಶೇಷವಾಗಿ ಶುಭಾಶಯಗಳನ್ನು ಅಭಿನಂದನೆಗಳನ್ನು ಕೊಡ್ತಾ, ಸಹಕಾರ ಕೊಟ್ಟಂಥ ಮಹಾನಗರ ಪಾಲಿಕೆ ಸದಸ್ಯರುಗಳಾದಂಥ ಅದು ಲತೀಫ್ ಅವರಿರ್ಬೋದು ಅಥವಾ ಉಪಮಹಾಪೌರರಾದಂಥ ಮಾಜಿ ಉಪಮಹಾಪೌರರಾದಂಥ ಭಾನುಮತಿ, ಹಾಗೆ ಎಲ್ಲರನ್ನು ನಾನು ಧನ್ಯವಾದಗಳನ್ನು ಕೊಡ್ತಾ, ಈ ಒಂದು ಉದ್ಘಾಟನೆಯನ್ನು ನಾಮಫಲಕದ ಉದ್ಘಾಟನೆ ನೆರವೇರಿಸಿದಂಥ ಗೌರವಾನ್ವಿತ ಸಂಸದರು, ಗೌರವಾನ್ವಿತ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟ ಅವರ ನೇತೃತ್ವದಲ್ಲಿ ಇದನ್ನು ಲೋಕಾರ್ಪಣೆ ಮಾಡ್ತಾ ಇದ್ದೇವೆ. ಇದಕ್ಕೆ ನಾನು ಎಲ್ಲರಿಗೂ ಶುಭವನ್ನು ಕೊಡ್ತಾ, ತಾಯಿ ಮಂಗಳಾಂಬಿಕೆ ನಮಗೆಲ್ಲರಿಗೂ, ಇಡೀ ಮಂಗಳೂರಿಗೂ, ಇಡೀ ಕರಾವಳಿಗೂ ವಿಶೇಷವಾದಂಥ ಹರಿಸುವಂಥ ಕೆಲಸ ಆ ತಾಯಿ ಮಾಡಲಿ ಅಂತ ಹೇಳುವಂಥ ಪ್ರಾರ್ಥನೆಯನ್ನು ಮಾಡ್ತಾ, ಇಷ್ಟು 1-2 ರಿಂದ 3 ಕಿಲೋಮೀಟರ್ ಹಾದು ಹೋಗುವ ರಸ್ತೆ ನಮ್ಮ ಅಬ್ದುಲ್ ಲತೀಫ್ ಅವರ ಈ ಹಿಂದೆ ಪ್ರತಿನಿಧಿಸಿರುವಂಥ ಅಬ್ದುಲ್ ಲತೀಫ್ ಇರ್ಬೋದು, ಮಾಜಿ ಮಹಾಪೌರರಾದಂಥ ದಿವಾಕರ್ ಅವರು, ಅದೇ ರೀತಿ ನಾನು ಪ್ರತಿನಿಧಿಸುವ ಮಂಗಳಾದೇವಿ ವಾರ್ಡ್ ಇರ್ಬೋದು, ಈ ನಿಕಟಪೂರ್ವ ನಮ್ಮ ಉಪಮಹಾಪೌರರಾದಂಥ ಭಾನುಮತಿಯವರು, ಒಟ್ಟು 4 ವಾರ್ಡುಗಳನ್ನು ಹಾದು ಹೋಗುವಂಥ ಈ ಒಂದು ಪ್ರಮುಖ ರಸ್ತೆ. ಹಾಗಾಗಿ ರಸ್ತೆಯ ಬೇಕಿರುವಂಥ ಒಂದು ಸುಂದರವಾದಂಥ ಒಂದು ನಾಮಫಲಕದ ಇವತ್ತು ಅನಾವರಣ ಕಾರ್ಯಕ್ರಮ. ಈ ರೀತಿಯ ಫಲಕವನ್ನು ಈ ಒಂದು ಮುಖ್ಯ ಜಂಕ್ಷನಲ್ಲಿ, ಅದರ ಜೊತೆಗೆ ಇದರ ಎಂಡ್ ಪಾಯಿಂಟ್ ಏನಿದೆ ಫಸ್ಟ್ ಬ್ರಿಡ್ಜ್ ಅಂದರೆ ಮಾರನೆಮಿಕಟ್ಟ ಫಸ್ಟ್ ಬ್ರಿಡ್ಜಲ್ಲಿ ಕೂಡ ಅಳವಡಿಸಿದೆ ಇದೇ ರೀತಿಯಾದಂಥ ನಾಮಫಲಕವನ್ನು. ಹೆಚ್ಚುವರಿಯಾಗಿ ಸಾರ್ವಜನಿಕ ಹಿತದೃಷ್ಟಿಯಿಂದ ಸಾರ್ವಜನಿಕರಿಗೆ ಮತ್ತೆ ಈ ರಸ್ತೆಯಲ್ಲಿ ಹೋಗುವ ಅಡ್ಡ ರಸ್ತೆಗಳು ಕೂಡ 1-2-3 ಸಿಗುವುದರಿಂದ ಸಾರ್ವಜನಿಕರ ಮಾಹಿತಿಗೋಸ್ಕರ ಇನ್ನೊಂದು ಈ ರೀತಿಯ 2 ಹಾಕುವಂಥ ಅನಿವಾರ್ಯತೆ ಇದೆ. ಇದನ್ನು ಕೂಡ ಮುಂದಿನ ದಿವಸಗಳಲ್ಲಿ ಅಳವಡಿಸುವ ಒಂದು ಭರವಸೆಯನ್ನು ಮಹಾನಗರ ಪಾಲಿಕೆ ನೀಡಿದೆ. ಇತ್ತೊಂದು ಪ್ರಕಟಣೆ. ಮಂಜೇಶ್ವರ ತಾಲೂಕು ಮೂಡಂಬೈಲ್ ಗ್ರಾಮದ ಬೆಜ್ಜ ಧೂಮಾವತಿ ಬಂಟ ದೈವಸ್ಥಾನದ ವರ್ಷಾದಿ ನೇಮ ಏಪ್ರಿಲ್ 1 ಕಾಂಡ 1 ಗಂಟೆಗೆ ಕೈಲು ಕಡ್ಪನ ಕೋರಿಕೊಂಡ ಬಕ ಉಚ್ಚಯದ ಚೆಂಡದ ಒಟ್ಟಿಗೂ ಶುರುವಾಪಂಡು ಆಜೆ ಕೈತಾರ ರಾತ್ರಿ ಭಂಡಾರ ಏರ್ನೆಡ್ದ ಬಕ್ಕ ಪೊಯ್ಪುದಪ್ಪೆ ಜಲದುರ್ಗೆ ಪೌರಾಣಿಕ ನಾಟಕ 7:4 ಗಂಟೆಗೆ ಅಂಗಣದ ಉಚ್ಚಯ ರಾತ್ರಿ ಪಾವಂಜಿ ಮೇಳದ ಶ್ರೀದೇವಿ ಮಹಾತ್ಮೆ ಆಟ ಎನ್ಮೇಕ ರಾತ್ರಿ 10 ಗಂಟೆಗೆ ಉಚ್ಚಯ ಶುರುವಾದ ವಲಸರಿನೇ ಮಾದು ಮನದಾನಿ ಕಾಂಡೆ ಭಂಡಾರ ಜಪ್ಪನೊಂದು ದೈವಸ್ಥಾನದ ಪ್ರಕಟಣೆ ತಿರಿಪಾದಂಡ. ಇಡೀಗಿನಿತ ನಮ್ಮ ಕುಡ್ಲ ತುಳುವಾರ್ತೆಲು ಮುಗಿಂಡು ನನ್ನೆಲ್ಲ ಈತೆ ಪುರ್ತುಗು ನಮ್ಮ ಕುಡ್ಲ ತುಳುವಾರ್ತೆಲು ಸೊಲ್ಮೆಲು.